Hi friends, welcome back to my YouTube channel. ಎಂಚ ಉಲ್ಲಾರ್ ಮಾತೆರ್ಲ ಸೌಖ್ಯಲಾರ್ ಬಂದೇನೆ ಎನ್ವೆ ಏರ್ಪುರೆನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತಿಜಾರ ಸಬ್ಸ್ಕ್ರೈಬ್ ಮಲ್ಪಲೆ ಪಂದು ಇತ್ತೆ ವಿಡಿಯೋ ಶುರು ಮಲ್ತೊಂದುಲ್ಲೆ. ಕಾಂಡೆದ ಪೂರ ಹೊರತ ಕೆಲಸ ಆಂಡ್, ಏನ ಏನ ನಾಷ್ಟಲ ಆಂಡ್ ಕಾಂಡೆದ. ಅಂಚ ಐತ ಕುಲ್ತುನು ಒಂಜಿ ಆಪಲ್ ತಿನ್ಕಪ್ಪ ಅಂದ್ ಮಾತ್ರೆ ತಿಂತೊಂಡು. ಇಂಕ್ ಮಾತ್ರೆ ಗೆತ್ತೊಂದು ಪಂಡುಂಡತೆ ತುಂಬಲಾತೆ ಒಂಚೂರು ಶೀತ ಜ್ವರ ಶುರು ಆಂಡಲ ಇಂಕ್ ಮಾತ್ರೆ ನಿಂಗಾರ ಉದಾಸೀನ ಒಂದಿತ್ತನೆ. ಇದೊಂದು ದಿನೋಲ ದೆತ್ತೊನೊಡು ಪಂಡ ಬೋರ್ ಆದ್ ಪೋಪುಂಡು. ಆಂಡಲ ದಾದ ಮಲ್ಪುನು, ದೆತ್ತೊನೊಡೆ ಆಪುಂಡತೆ. ಅಂಚ ಒಂಜಿ ಆಪಲ್ ತಿಂದುದು ಮಾತ್ರೆ ಗೆತ್ತೊನ್ಗ ಅಂದ್. ಜಿಯಾನ್ಲ ಲಕ್ಕುದಿಜೆ, ಜಿಯಾನ್ಲ ನನ ಲಕ್ಕೊಡು, ಇತ್ತೆ ರಜೆ ಆತೆ, ಅಂಚ ಆಯೆ ಲೇಟ್ ಆಪುಂಡು ಲಕ್ಕುನಗ. ಬೊಕ ಮಾತೆರೆಗ್ಲ ಯಾನ್ thank you ಪನ್ಪೆ. ಮಸ್ತ್ ಜನ ಮೊರಂದ ವೀಡಿಯೋಗು ಕಮೆಂಟ್ ಪಾಡೊಂದಿಲ್ಲಾರ್. ಬೊಕ್ಕ ಏನ ಪಂಡ ಮಸ್ತ್ ಜನ ಮೋಕೆ ಕೊರೊಂದುಲ್ಲಾರ್. ಮಸ್ತ್ ಜನ ಎಂಕ್ ಒಂಜಿ ಖುಷಿ ಏನ ಪಂಡೊಂಡ ಈತ್ ಯಾನ್ ವೀಡಿಯೋ ಪಾಡ್ನೆಟ್ ಹೈಯೆಸ್ಟ್ ಕಮೆಂಟ್ ಆವಡ್, ಹೈಯೆಸ್ಟ್ ಲೈಕ್ ಆವಡ್ ಬೈದೆನ್ ನೆಕ್ಕೆ ಈ ವೀಡಿಯೋಗು ಮಸ್ತ್ ಖುಷಿ ಆಂಡ್. ಪಂಡ ಯಾನ್ ವೀಡಿಯೋ ಪಾಡಿ ಕೂಡ್ಲೆಗ್ ಉಂಡತೆ ಬೇರೆ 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 ಕಮೆಂಟ್ ಬರೊಂದಿತ್ತೆ. ಎಂಕ್ ಮಸ್ತ್ ಖುಷಿ ಆವೊಂದಿತ್ತೆ ಕಮೆಂಟ್ಗ್ ರಿಪ್ಲೈ ಮಲ್ಪರ. ಯಾನ್ ಏಪಲ ಇಂಚ ಒರ ಹಾರ್ಟ್ ಕಡಪುಡ್ದು ಬುಡ್ಪೆ, ಟೈಮ್ ನೀಮ್ ತಿಕ್ಕಿಜಿ ಪಂಡ. ಆಂಡ ಮುರಾನಿ ಯಾನ್ ಉಂಡತೆ ಕುಲೋಂದು ಪೂರ ಜನಕ್ಕುಲ thank you ಪಾಡೊಂದಿತ್ತೆ. ಒಂಜಿ ವೇಳೆ ಏರ್ ಏರೆಗ್ಲ thank you ಪಾಡ್ದಿತ್ತಿಜ ನಿಂಕ್ ಪಲ್ಲೆ ದಾಯೆ ಪಂಡ ಒರೊರ ಗೊತ್ತಾಪುಜತೆ, ಒಂದು ಕಮೆಂಟ್ ಬರೊಂದಿಪ್ಪುನಗ ಮಿಸ್ ಆದ್ ಪೋಪುಂಡು. ಅಂಚಾದ್ ಎಂಕ್ ಏತ್ ಮಲ್ಲ ಫ್ಯಾಮಿಲಿ ತಿಕ್ಕುದುಂಡತೆ, ಎಂಕ್ ಮಸ್ತ್ ಖುಷಿ ಆವೊಂದುಂಡು. ಒಂಜಿ ಪಾತೆರ ಪನೊಡು, ದಾದ ಪಂಡ ಯಾನ್ ಪ್ರೆಗ್ನೆಂಟ್ ಆಯಿ ಬೊಕ್ಕ ಉಂಡತೆ ಪಂಡ ಎನ್ನ ನಿಕ್ಲೆ ಗುರ್ತೇಜಿ, ನಿಕ್ಲೆಗ್ ಎಂಕ್ ನಿಕ್ಲೆನ ಗುರ್ತೇಜಿ, ಆಂಡಲ ಎಂಕ್ ಈತ್ ಮೋಕೆ ಕೊರ್ಪರ್. ಕೆಲವು ಜನ ಉಲ್ಲೆರ್, ದಾದ ಪಂಡ ಯಾನ್ ಪ್ರೆಗ್ನೆಂಟ್ ಆಯಿ ಬೊಕ್ಕ ಅಕ್ಲೆಗ್ ಗೊತ್ತಾಯಿ ಬೊಕ್ಕಲ ಎಂಚ ಉಲ್ಲ, ಆಪುಂಡ ಅತ್ತ್ ಪಂಡ ಜಿಯಾನೆಲ್ಲ ಸ್ಕೂಲ್ ಪೂರ ಕಡಪುಂಡು ಕಡಪುರೊಂದಿತ್ತೆ ಅತೆ ಏಯ್ನ ಆವೊಂದುಂಡು ಏಯ್ನಲ ಒಂಜಿ ಪಾತೆರ ಕೇನನ್ನಕ್ಲ ಉಲ್ಲೆರ್. ಯಾನ್ ಅಕ್ಲೆನ್ ಪೂರ ಮಂಡೆಡ್ ದೀವೊಂಜಿ. ಆಂಡ ಎಂಕ್ ನೆನಪಿಪ್ಪುಂಡು ಏಪಲ ಉಂಡತೆ ನಮಕ್ ವಾ ಟೈಮ್ ಉಲ್ಲ ನೆನಪಿಜ್ಜಿ. ನಾ ಪ್ರೆಗ್ನೆಂಟ್ ಟೈಮ್ ನಮಕ್ ಏರ್ ಎಡ್ಡೆ ಮಲ್ಪೆರ್ ಏರ್ ಹಾಳು ಮಲ್ಪೆರ್ ಅವು ನೆನಪೊರಿ ಉಂಡು, ಅವು ನಿಜ. ಅಂಚ ಈ ಟೈಮ್ ಉಡ್ಲಂಚೆನೆ ಎಂಕ್ ಅವು ಮಂಡೆಡ್ ಒಂಜಿ ಕುಲ್ಲುದೇ ಪೋತುಂಡು. ಯಾನ್ ಅಕ್ಲೆನ್ ಆತೊಂದು ಮಲ್ಪುನ ಇಜ್ಜಿ, ಅಕ್ಲು ಕೇಂಜೇರ್ ಪತ್ತಿಜೇರ್ ಪಂದ್ ಮಲ್ಲೆಜ್ಜಿ ಪಂದ್ ಬುಡ್ದು ಬುಡ್ಪುನು. ದೇವೆರ್ ಉಲ್ಲೆರತ, ದೇವೆರ್ ನಿಕಲ್ನಂಚಿನ ಮಸ್ತ್ ಜನೊನು ಎಂಕ್ ಕೊರ್ತೆರ್ ಮೋಕೆ ಮಲ್ಪುನ. ಅಂಚ ಬೊಕ್ಕ ಏನ ಪಂಡ ಗೊತ್ತಾಪುಂಡು ನಮಕ್ ಏರ್ ಎಂಚ ಏಯ್ನ ಕತೆ ಪಂದ್. ಈ ಟೈಮುಡೆ ಏರ್ಲ ಕೇಂಜೇರ್ ಪಂದ್ ನಮನ ದಾಲ ದಿನಲ ಒರಿಯುಜಿ ಅತ್ತಂಡ ಏನ ಆಪುಂಡ ವಾವೊಂದೇ ಪೋಪುಂಡು. ಅಂಚ ಅಂಚ ಪೂರ ಕತೆ ಎನ್ನ ಯಾನ್ ತೆನ್ನುನು. ಒಂಜಿ ಮಾತ್ರೆ ನಿಂಗೆ ಗಂದ್ ಕಾಂಡೆದ, ಕಾಂಡೆ ಮಧ್ಯಾಹ್ನ ಬಯ್ಯದ ಮೂಜಿ ಪೊರ್ತುದ ಮಾತ್ರೆ ಉಂಡು. ಪೂರ ಮಾತ್ರೆಲೇನು ಡಬ್ಬೊಡು ಜಿಂಜಾದಿತ್ತೆ. ಇಂಚ ದಾಯೆ ಪಂಡವು ಇಜ್ಜಿಂಡ ಅಲ್ಪ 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 ದಕ್ಕೊಂಡುಂಡತೆ, ಎಂಕ್ಲ ನೆನಪಾಪುಜಿ, ಐಕ್ಕೋಸ್ಕರ ಡಬ್ಬೊಡ್ದಿತ್ತೆ. ಆ ಡಬ್ಬುನಿದ್ರೆ ಓಯ್ ಆತುಜಿ ಅನ ಮಧ್ಯಾಹ್ನ ಆಂಡ್. ಕಾಂಡೆದ ಮಾತ್ರೆ ಒಂದು ಮಾತ್ರೆ ಉಂಟು, ಕಾಂಡೆ ನಿಂಗಾರ ಮಧ್ಯಾಹ್ನದ ಉಂದು. ಇಂದು ಎಂಕ್ ಇಷ್ಟನೇ ಆಪುಜಿ ಮಾತ್ರೆ. ಉಂದು ತೂನ ಪೋಡಿಗೆ ಏನಾಪುಂಡು, ಎಂಕ್ ಫಸ್ಟ್ ನಿಂಗನಾಗ ದೊಂಡೆಡ್ ಒಲ್ತಿಕೊಂಡು ಉಂಡು. ಬೊಕ ಗ್ಯಾಸ್ಟ್ರಿಕ್ ಪೂರ ಶುರು ಆಂಡ ಪಂಡ ಗ್ಯಾಸ್ಟ್ರಿಕ್ ಇಪ್ಪುನತೆ ಎಂಕ್ ಕಂಟಿನ್ಯೂ ದೀಪನ್ನ ದೀಲೆ ಬಂದಿತ್ತೆರ್ ಮಾತ ಕಂಟಿನ್ಯೂ ದೀಜಿ ದಾಲ ದಿನೋಲ ಇತ್ತಿಜಿ ಗ್ಯಾಸ್ಟ್ರಿಕ್. ಏಪ ಎಂಕ್ ಗ್ಯಾಸ್ಟ್ರಿಕ್ ದ ಲೆಕ್ಕ ಆಪುಂಡತೆ, ಐಕ್ಕೋಸ್ಕರ ಒಂದು ಮಾತ್ರೆ ಗೆತ್ತೊನ್ವೆ. ಗ್ಯಾಸ್ಟ್ರಿಕ್ ದ ಲೆಕ್ಕ ಆಡಿದ್ ಪಂಡ ದೆತ್ತೊಂದಿದ್ದೆ ಪಂಡ ಮಿಚ್ಚ ಮಾತ್ರೆ ಇತ್ತೆ ಅಂಚ ಒಂಜಿ ಬಕೆಟ್ ಮುಗಿದ ಒಂದು ಬರ್ತೇನೆ ಕೊತ್ತೇರು ಕೂಡ ಮಾತ್ರೆ. ಅಂಚ ಇಂಚ ಶೀತ ಜ್ವರ ತೆಮ್ಮಿ ಇನ್ನಲ ಬರ್ತದೆ ಮಾತ್ರೆ ನಿಂಗೊಂದು ಇತ್ತಿಜಿ. ಯಾನ್ ಓಲ ಜೋರು ಇತ್ತಿಂಡ ಆಣಿ ಒಂಜಿ ದಿನ ನಿಂಬೆ ಯಾನ್ ನಿಂಗೊಂದು ಇತ್ತಿಜಿ. ಆಂಡ ಒಂದು ನಿಂಗೊಡೆತೆ, ಅಂಚಾದೆ ನಿಂಗೊಂದಿಲ್ಲ. ಅಂಚ ಮಾತ್ರೆ ನಿಂಗದು ತೂಕ. ಬೊಕ್ಕ ಏನ ಪಂಡುಂಡತೆ ಯಾನ್ ಮುರಣಿ ಮುರಣಿ ಕೋರಿ ಪಾತಂಬತ್ತಿತ್ತಂಡು ಯಾನ್ ಶೋಕ್ ಮಲ್ತ್ ವೀಡಿಯೋ ಶುರು ಮಲ್ತಿತ್ತೆ. ಇಂದೆನ್ ಯಾನ್ ದೀಯಂಡು ಉಂಡತೆ ಮದತು ಪೋಪುಂಡು. ವೀಡಿಯೋ ಮಲ್ತಿತ್ತೆ, ಐಟ್ ಕೋಡ ಕುಲೊಂದು ಡಿಲೀಟ್ ಮಲ್ತೊಂದಿತ್ತೆ ದುಂಬುದ ಪೂರ ವೀಡಿಯೋ. ಆ ಆ ಟೈಮುಡು ಒಂದು ನಿಮಿಷ, ಆ ಟೈಮುಡು ಉಂಡತೆ ಅವು ವೀಡಿಯೋ ಎಲ್ಲ ಡಿಲೀಟ್ ಮಲ್ತೇನೆ. ಅರ್ಧ ವೀಡಿಯೋನ ಡಿಲೀಟ್ ಮಲ್ತು ಬಿಡ್ತೈತೆ, ಅರ್ಧ ವೀಡಿಯೋ ಉಂಡು, ಅರ್ಧ ವೀಡಿಯೋ ನೆಕ್ಕೆ ಪಾಡುವೆ. ದಾಯೆ ಪಂಡ ಆತ್ ಮೈನತ್ ಬತ್ತದ ವೀಡಿಯೋ ಮಲ್ತಿದೆ ಐಕ್ಕೋಸ್ಕರ. ಪಂಡ ಕೋರಿ ಕನತ್ತದು ಬೇಯ್ಪ ಬಂದು ಕಟ್ ಮಲ್ಪುನ ಪೂರ ದಾಲ ಇತ್ತಿಜ್ಜಿ ಅವು ಮಲ್ದಿಜ್ಜಿ ಯಾನ್ ವೀಡಿಯೋ ಐಡ್ದು ಮೇಯ್ನ ಪಾತೆರ್ದೆ ಎಂಕ್ ನೆನಪಿಜ್ಜಿ ಏನ ಪಾತೆರ್ದೆ ಬಂದು ಕೋರಿ ಕಶ್ಪುದ ಬೊಕ್ಕ ಚುರ್ಮುರಿ ಮಲ್ಪುನ ಪೂರ ವೀಡಿಯೋ ಉಂಡು ಐನೆ ಪಾಡ್ದು ಬಿಟ್ಪದೆ ಪಂಡ ಆತ್ ಮೈನಾತಿಗೆ ಮಲ್ತಿನ ವೀಡಿಯೋ ವೇಸ್ಟ್ ಮಲ್ಪರ ಮನಸ್ಸಾಪುಜಿ ಕಂಟೆಂಟ್ ತಿಕ್ಕುಜಿ ತಿಕ್ಕಿನೇ ಏನು ವೇಸ್ಟ್ ಮಲ್ತೆಂಡ ಆಪುಜಿ ಅತ್ತೆ ಅಂಚ ಮೊದಲೇ ಪೂರ ಕುಂಪ್ಲೇನ್ ಮರ್ತದು ಅಲ್ಪ ಅಲ್ಪ ದೀತೆ ಈ ಜನ ಬೆಡ್ ಜೆತ್ತದೆ ಅಂಚ ಅದು ಯಾನ್ ತೆಲ್ಲೆಂಬುಲೇನು ಪೂರ ತಿರ್ತು ಪಾಡ್ದಿತ್ತು. ಆ ಫ್ರೆಂಡ್ಸ್ ಇಲ್ಲ ವೀಡಿಯೋ ತೂಂಬಲೆ ನಿಕೋನು ಹೊರ ಏನುಂಡು. ಓ ಜಿಯಾನಿಗೆ ತುಲೆ ಬಾಡಿ ಒಯ್ದೆನು ಆತು ಮತ್ತೆ ಜಿಮ್ ಮಲ್ಪೆ ಜಿಯಾನ್ ತುಲೆ ಐನ್ ಪತ್ತೊಂದು ಜಿಮ್ ಮಲ್ಪೋನು ಅಲೆ ಅಂಚ ಗಾಡಿ ಅತ್ತಂಡ ಏನಲ್ಲ ಕೈಕ್ ತಿಕ್ಕಂಡ ಐನ್ ಪತ್ತೊಂದು ಜಿಮ್ ಮಲ್ಪೋನು ಜಿಮ್ಮುದ ಮಸ್ತ್ ಉಂದು ಅಲೆ ಹಾಂ ನನಗೆ ಮಾತ್ರ ಬೇಗನೆ ಜಿಮ್ ಸೇರುವೆ ದೇಪಂಡ ಇತ್ತೇನೆ ಜಿಮ್ಮುದ ಆಸೆ ಉಂಡು. ಸರಿ ಏನೋ ನನಗೆ ದೆರ್ಪರ ಆಪುಜಿ ಬೊಕ್ಕದ ಇಲ್ಲದ ಪೂರ ವಸ್ತುಲೇನು ಪತ್ತೊಂದು ಜಿಮ್ ಅಲ್ಪರ ಉಂಡು. ಏ ಪುಡು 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 ಇತ್ತೆ ಈ ದೆರ್ಪುತೆ ನಾನು ತಿರ್ತು ಪಡಚ್ಚಿ ಇತ್ತೆ ಬೊಡ್ಚಿ ನಾನು ದೆರ್ಪುನು. ಹಾಂ ಈ ಕಮ್ಜೋರ್ ಇಜ್ಜಿ ಸ್ಟ್ರಾಂಗ್ ಉಲ್ಲ ಯಾನ್ ಕಮ್ಜೋರ್ ಉಲ್ಲ ಕೋರಿಡ ಬೇಯ ಯಾವು ಈ ಏನಕ್ಕೆ ಬರ್ತನಿತ್ತೆ ಹಾಂ ಏಯ್ ಅವು ಬೇಯ್ಪುಂಡು ಐತಾತಿಗೆ ಬೇಯ್ಪುಂಡು ಇತ್ತು ಓಡುಂದು ಇಜ್ಜಿ ಕುಲ್ಲು ಬೆಚ್ಚ ತಾಗೋಡೋರ ಕೈಕ್ ಈನ ಅಲ್ಪುನು ಈ ಮಲ್ಲ ಇವಕ್ಕ ಮಲ್ಪು ಮಗಪ್ಪು ತುಲೆ ಜಿಯಾನಿತ್ತೆ ಮಲ್ಲೈ ಮಮ್ಮಿಗೆ ತಾಪು ಜತೆ ಐಕೋಸ್ಕರ ಜಿಯಾನ್ ಹೆಲ್ಪ್ ಮಲ್ಪುನ ತಪ್ಪು ದಾಯೆ ದಾದಾಪುಂಡು ಮಮ್ಮಿಗೆ ಆ ಜಿಯಾನ್ ಮಮ್ಮಿ ದಾದಾಪುಂಡು ಹಾಂ ಏನಾಪುಂಡು ಮಮ್ಮಿಗೆ ದಾಯ ತೀರುಜಿ ದಾಯ ತೀರುಜಿ ಮಮ್ಮಿಗೆ ಹ್ಞೂ ಪ್ರೆಗ್ನೆಂಟ್ ಉಳ್ಳಿ ಹ್ಞೂ ಅರೆಪು ಪೂರ ಕಡೆ ದಾಂಡು ಜಿಯನ್ನ. ಹ್ಞೂ ಅವು ಈ ಸರ್ತಿ ತೊಜಪ್ಪ ತೊಜಪ್ಪ ಅದೇ ಪೂರ ಪೋಪುನ ಅಂದೆ ಅವು ನಿಕ್ ಕೋರು ಕೊಕ್ಕದ ಕಾರೋ ಅರೆಪುಲ ಮೂರು ಕಡೆ ದಾಂಡು. ಹ್ಞೂ ಡಕ್ಕಂದಿಯರುಂಡು ಯಾವ ತುಲೆ ಇನ್ನ ಕಶ್ಪುಲ ಒಂಬತ್ತಂಡು ಇತ್ತ ಬೊರ್ಚಿ ಕೈ ಪಾಡ್ಡು ಕಾರ್ ಒಂದು ಬೆಚ್ಚಾಪುಂಡು. ಏನ ಪಂಡ ಎಂಕ್ಲೆ ತುಂಡಂಡಲ ಕಮ್ಮಿ ಸಾರು ಗಮ್ಮತ್ ಬೋಡು ಅತ ಜಿಯಾನ್ ಈ ಜನ ಕೋಲ ಬೊಡ್ಚಿ ಆಯ್ ಪೊಟ್ಟು ಅನ್ಪುನು ಸಾರು ಬೋಡ ಆಗ ಕೋರಿ ಕೋರಿದ ಸಾರು ಬುಡ್ಚಾ ಕೋರಿದ ಸಾರು ಈ ಪೂರ ತಿರ್ತು ಪಾಡ್ವ ಹೊರ ಏನು ಒಚ್ಚಿ ನೆಟ್ಟೆ ಸುತ್ತ ಪೂರ ಹ್ಞೂ ಸಾರ ಆಂಡ್ ತುಂಡ್ಲೆ ಅನ್ ಹೆಚ್ಚ ಎಲೆ ಮಲ್ಪರ ಪೋಯ್ಚಿ ಬೊಡ್ಚಿ ಯಾವ ಬೊಡ್ಚಿ ಯಾವ ವಿಡಿಯೋ ನಾನು ಕಂಟಿನ್ಯೂ ಮಲ್ತೊಂದಿಲ್ಲ ಇನಿತಿ ಚರ್ಮುರಿ ಮಲ್ತೊಂದಿಲ್ಲ ಮೂಲು ಚುರ್ಮುರಿ ಚುರ್ಮುರಿ ಮಮ್ಮಿ ಚೂರ್ ಕೈ ಪಾರಿ ಆಯ್ತು ಇಂಚ ಇಂಚ ಗೊತ್ತ ಚೂರ್ ಕೈ ಪಾರಿ ಚೂರು ಪತ್ತಿಂಚ ಮಲ್ಲೆ ಜೋ ಪೋಪುಂಡು ಸರಿ ಆಪುಂಡು ಈ ಅವಳು ತೋಡ್ಚಿ ಮೂಲು ಮೊಬೈಲ್ ತೋಡು ಇಂಚ ಹಾಂ ಚುರ್ಮುರಿ ತೊಲೆ ರೆಡಿ ಆವೊಂದುಂಡು ತೊಲೆ ನಿಕ್ ದಾಲ ಹೆಚ್ಚ ದಾಲ ಪಾಡ್ದಿ ಖಾಲಿ ನೀರುಳ್ಳಿ ಟೊಮೆಟೊ ಉಪ್ಪು ಮುಂಚಿದ ಪೊಡಿ ಪಾಡ್ನಿ ಬೈಯಾಗ ಅಲ್ಪ ತೊಲೆ ಅಲ್ಪ ತೊಲೆ ಕಂದ ನಟ ಚುರ್ಮುರಿ ತೋಜಪ್ಪ ಪಂಡ ಆಯೆ ಐಂತ ಜಪಾನ ಬುಡ್ದು ಮೂಲು ಖಾಲಿ ಪ್ಲೇಟ್ ನೀರುಳ್ಳಿ ದೀತ ಐಂತ ಜಪ್ಪ ಒಂದುಲ್ಲೆ ತಿನ್ನೋಡಿತ್ತೆ ಪಜ್ಜಿ ಟೊಮೆಟೊ ಎಂಚಲ ಪಜ್ಜಿ ಟೊಮೆಟೊ ತಿನ್ಪಾತ ಎನ್ನ ಮಗಕ್ಕೆ ಬೇಪಾದಿನ ಊಲ ವಸ್ತಾಪುಜಿ ಪಜ್ಜಿ ಅಂಡಲ್ ತಿನ್ಪೆ ಕ್ಯಾಬೇಜಿ ಅವು ಪೂರ ಪಜ್ಜಿ ತಿಂದ್ರೆ ಇಷ್ಟ ಆಪು ನನಗೆ ಆಂಡ ಮಗತ್ತದ ಬಯ್ಯನಾಗ ಚಾಕ್ ದಾಲಿಗ್ ಜಾತೀನಿ ಜಿಯನ್ನ ಪಪ್ಪಲ ಉಲ್ಲೇರು ಅಂಚ ಅದೇನು ಎಣ್ಣೆ ಚಾಕ್ದ ದಂಡಲ್ ಚೂರು ಮಲ್ಪುಗ ಅಂದು ಇಜಿನ ಎಂಕುಲ ಅಪ್ಪೆಲ ಮಗೆಲ ಅಂಡಲ ಇನ್ನಲ್ಲಿ ಇತ್ತಂಡ ತಿಂದು ಬಡಪ ಅರೆ ಒಂಚೂರು ಬಡ ಆಪುಂಡು ಬಯ್ಯನ ಕೆಲಸ ಮಲ್ಪ ಉಪ್ಪುನಾಗ ಇನ್ನಂಡಲ್ ತಿಂತಿರದೆ ಅಂಚ ಕಾಂದ ಪಾಡಚ್ಚಿ ಹೆಚ್ಚ ಮಲ್ದಿಜಿ ಒಂತೇನೆ ಮಲ್ತೆ ಮೂರು ಜನಕ್ಕೆ ಯಾವ ಎಂಕುಲೆಗ್ ಅಂಚ ಚುರುಮುರಿಗೆ ಉಪ್ಪು ಒಂಚೂರು ಜಾಸ್ತಿ ಆಂಡಿಗೆ. ಅವು ಗೊತ್ತಾಯ್ತು, ಯಾನು ಉಪ್ಪು ಪಾಡ್ದು ಬಿಡಿಯತ್ತೆ. ಮಿಕ್ಸ್ ಮಲ್ಪುನಾಗಲ್ಲ ಸರಿ ಆಯ್ತು. ಇದು ಸರಿ ಆಂಡ. ಅವು ಎಂಕ್ ಓವುಲ ಉಪ್ಪು ಪಾಡ್ನ ಎಂಕ್ ಗೊತ್ತಾಪು. ಜೋರೋರೇನ ಚಪ್ಪೆ ಆಪುನು ಉಪ್ಪು, ಓರೋರು ಒಂಚೂರು ಜಾಸ್ತಿ ಆಪುನು. ಇದು ಸರಿ ಅಂಡ ತಪ್ಪು. ಇದು ಸರಿ ಆಂಡಿಗೆ ಜಿಯಾನಗ್ಲ. ಅಂಚ ಎಂಕುಲ್ಲ ಒಂಜಿ ಚುರ್ಮುರಿ ತಿನ್ಪ. ಚರ್ಮುರಿ ಪನ್ಪೆ. ಚುರ್ಮುರಿ ತಿಂದದು ತೂಕ ಕಂಟಿನ್ಯೂ ಮಲ್ಪರ ಅಂಡ.